ಅತ್ತಾವರುಡು ಎಲೆಕ್ಟ್ರಿಕ್ ರಿಪೇರಿ ಅಂಗಡಿದ ಯಜಮಾನರಾದಿತ್ತಿನ ಶ್ರೀಮತಿ ಶೆಟ್ಟಿ ಪುದಾರ್ದ ಪುಂಜೋನು ಶನಿವಾರ ರಾತ್ರಿ ಏರೋದನ್ನ ಕಿರ್ನ ವಿಚಿತ್ರ ಸಂಗತಿ ನಡೆತದನ. ಆರೋಪಿನ ಪತ್ತೆರೆ ಪೊಲೀಸರು ಮೂಜಿ ಕೂಟ ಮಲ್ತದ ತನಿಖೆ ನಡೆತದನ. ಸುದ್ದಿಕೇನ್ನಗನೆ ಜನ ಪೋಡಿದು ಪೋಪುನಂಚಿನ ಭಯಂಕರ ರೀತಿಡು ಶ್ರೀಮತಿ ಶೆಟ್ಟಿ ಪನ್ಪುನ ಅಂದಾಜಿ 35 ವರ್ಷ ಪ್ರಾಯದ ಪುಂಜೋನು ಕಿರ್ತಿರ. ಶನಿವಾರ ಏರೋ ದನ್ನ ಕಿರ್ನಕುಲು ತರೆ ಬೇತೆ ಶರ್ರ ಬೇತೆ ಕೈಕಾರಲಿನ ಕಡ್ತದ ಬೇತೆ ಬೇತೆ ಜಾಗೆಲಿಡು ದಕ್ಕದಿನ ವಿಚಿತ್ರ ಸಂಗತಿ ಐತಾರ ಗೊತ್ತಾತಡ. ಗೋಣಿದ ಚೀಲಡು ಕಟದೀತಿನ ತರೆ ಕದ್ರ ಪಾರ್ಕ್ ದಲ್ಪ ಶರ್ರ ಅತ್ತಾವರ ನಂದಿಗುಡ್ಡೆ ಕೈತಲ ತೆಗೆದಡ. ಕೈಕಾರ್ಲೆನು ಓಲು ದಕ್ಕದಿರಂದು ತೆರೆದು ಬೈದಜಿ. ಕದ್ರ ಪೊಲೀಸರು ಬೊಕ್ಕ ಅಪರಾಧ ಪತ್ತೆ ದಳತ ಪೊಲೀಸರು ಜಾಗಿಗೆ ಭೇಟಿ ಕೊರ್ದು ಜಾಗಿದ ಬಗೆಟ್ಟು ಮಾಹಿತಿ ದಿತ್ತೊಂದು ಕೇಸು ಪಾಡ್ದು ತನಿಖೆ ಶುರು ಮಲ್ತದೆರ. ಮೂಜಿ ಕೂಟ ಕಟ್ಟದು ತನಿಖೆ ಸಾಗದಂಡ. ಪೊಳಲಿ ಮುಗೀರ್ ಮೂಲದ ಪ್ರೇಮಾ ಶೆಟ್ಟಿ ಅತ್ತಾವರುಡು ಎಲೆಕ್ಟ್ರಿಕಲ್ ಸುತ್ತಲಿನ ರಿಪೇರಿ ಅಂಗಡಿದ ಯಜಮಾನರಾದಿತ್ತೆರ. 14 ವರ್ಷದುಂಬು ಮದ್ಮೆ ಆದಿತ್ತಿನ ಶ್ರೀಮತಿ ಶೆಟ್ಟಿ ಕಂಡನನ್ನು ಬುಡ್ನೆಡ್ದು ಬೊಕ್ಕ ಸಂಬಂಧದರೆನು ರಡ್ಡನೆ ಮದ್ಮೆ ಆದ ಕಂಡನನ ನಡಕೆ ಸರಿದಂತೆ ಬುಡಿಗೆರೆಗಾದ ಅರ್ಜಿ ಪಾಡ್ದಿತ್ತಿರಂದು ವರದಿಯಾತಂಡ.